ಓಂ ಶಾಂತಿ. ಮುರಳಿ ದಿನಾಂಕ ಬಾತುಂಡು 2/6/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆನಿಕಲು ಆತ್ಮಿಕ ಮಾರ್ಗದರ್ಶಕಾದುಲ್ಲರು. ಗೃಹಸ್ಥ ವ್ಯವಹಾರನು ಸಂಭಾಳನೆ ಮಲ್ತೊಂದು ನಿಕಲು ಕಮಲ ಪುಷ್ಪ ಸಮಾನಾದ ನೆನಪುದ ಯಾತ್ರೆ ಮಲ್ಪೊಡು ಅಂಚನೆ ಮಲ್ಪವಡಾಪುಂಡು. ಪ್ರಶ್ನೆ: ಬಾಬಾ ಜೋಕ್ಲೆಗ್ ವಾ ಶೃಂಗಾರ ಮಲ್ಪೆರು, ವಾ ಶೃಂಗಾರನು ನಿರಾಕಾರ ಮಲ್ಪೆರು? ಉತ್ತರ: ಬಾಬಾ ಪನ್ಪೆರು, ಮಧುರ ಜೋಕ್ಲೆ ಯಾನ್ ನಿಕ್ಲ್ನ ಆತ್ಮಿಕ ಶೃಂಗಾರ ಮಲ್ಪೆರೆ ಬೈದೆ. ನಿಕುಲು ಏಪಲ ದೈಹಿಕ ಶೃಂಗಾರ ಮಲ್ಪೆರೆ ಬಲ್ಲಿ. ನಿಕ್ಲಿತ್ತೆ ಭಿಕಾರಿಯಾದುಲ್ಲರು. ನಿಕ್ಲಿಗ್ ಪ್ಯಾಶನ್ದ ಶಕ್ತಿ ಪೆರಬಲ್ಲಿ. ಪ್ರಪಂಚ ಮಸ್ತ್ ಹಾಳಾದುಂಡು. ಆಯ್ನೆದವರ ಒಂತೆಲ ಶರೀರದ ಫ್ಯಾಷನ್ ಮಲ್ಪೊರ್ಚಿ. ಗೀತೆ ಕಡೆಕಲ ದಿನ ಇನಿ ಬತ್ತಂಡು. ಓಂ ಶಾಂತಿ. ಬೇಹದ್ದದ ಬಾಬಾ ಕುಲದು ಬೇಹದ್ದದ ಜೋಕ್ಲೆ ತೀರ್ಪವರು. ಬೇಹದ್ ಪಂಡ ಓವೆ ಹದ್ದು ಪಂಡ ಪರಿಮಿತಿ ಇಚ್ಚಿ. ಏತೊಂಜಿ ಜನ ಜೋಕ್ಲುಲ್ಲೇರು. ಈತ್ ಅಸಂಖ್ಯಾತ ಜೋಕ್ಲೆಗ್ ಓರಿಯೇ ಅಪ್ಪ ಉಲ್ಲೇರು. ಅರೆಗ್ ರಚಯಿತ ಬಂದ ಪನೋಡಾಪು. ಲೌಕಿಕ ಅಪ್ಪ ಅಂತೂ ಮಸ್ತ್ ಜನ ಉಲ್ಲೇರು. ಬೇರೆ ಬೇಹದ್ದದ ಆತ್ಮದ ಅಪ್ಪಾದುಲ್ಲೇರು. ಅಕಲು ಹದ್ದುದ ದೈಹಿಕ ಅಪ್ಪಾದುಲ್ಲೇರು. ಬೇರೆ ಬೇಹದ್ದದ ಆತ್ಮಲೆಗೆ ಒರಿಯೇ ಅಪ್ಪಾದುಲ್ಲೇರು. ಏರೇನು ಭಕ್ತಿ ಮಾರ್ಗಡು ಮಹಾತಾತ್ಮ ನೆನಪು ಮಲ್ಪೇರು. ನಿಕ್ಲು ಜೋಕುಲು ತೆರಿಯೊಂದಾರು ಭಕ್ತಿ ಮಾರ್ಗಲ ಉಂಡು, ಜೊತೆ ಜೊತೆಗೆ ರಾವಣ ರಾಜ್ಯಲ ಉಂಡು. ಎಂಕ್ಲೇನು ರಾವಣ ರಾಜ್ಯದ್ದು ರಾಮರಾಜ್ಯಗು ಲೆತ್ತೊಂದು ಪೋಲೆ ಬಂದು ಬಾ ಮನುಷ್ಯರು ಲೆಪ್ಪೇರು. ಆಯ್ಕೆ ಬಾಬಾ ತೆರಿಪೇರು ತುಲೆ ವಾ ದೇವಿ ದೇವತೆಲು ಮಾಲೀಕಾದುಲ್ಲೇರೋ. ಅಕಲಿತ್ತ ಇಚ್ಚೇರು, ಅಕಲು ಏರಾದುಲ್ಲೇರು ಪನ್ಪಿನ ಸಹ ನಿಕ್ಲಿತ್ತ ತೆರಿಯೊಂದಾರು. ಎಂಕುಲೆ ಸತ್ಯಯುಗಿ ಸೂರ್ಯವಂಶಿ ಮನೆತನದ ಮಾಲೀಕಾದಿತ್ತ ರಾಜ ರಾಣಿಯರಂತಪ್ಪಿರತ್ತೆ. ಇತನಿಕಲು ಜೋಕ್ಲಿಗೆ ಸ್ಮೃತಿ ವೈದ್ಯನ ಎಂಕುಲು ಜೋಕ್ಲಿಗೆ ರಾಜ್ಯ ಭಾಗ್ಯದ ಆಸ್ತಿನ ಕೊರ್ರೆ ವಿಶ್ವದ ಮಾಲೀಕಾದ ಮನ್ಪೆರೆ ಬಾಬಾ ವೈದ್ಯರು. ಬಾಬಾ ತೀರ್ಪೇ ರೀತಿಯ ಮಾತೆರ್ಲ ಭಕ್ತಿ ಮಾರ್ಗಡುಲ್ಲೇರು. ಜ್ಞಾನ ಮಾರ್ಗವನ್ನು ಕೇವಲ ಓರಿ ಬಾಬನ ನಿಗ್ಲೆ ಕಲ್ಪವರು. ಆ ಬೇಹದ್ದದ ಬಾಬನ ಭಕ್ತಿ ಮಾರ್ಗಡು ಮಾತೆರ್ಲ ನೆನಪು ಮಾಡ್ಪೇರು. ಇತನಿಕ್ಲಿಗೆ 21 ಜನ್ಮಗಾದ ಜ್ಞಾನದ ರಾಜಧಾನಿ ತಿಕ್ಕೊಂಡು 5 ಬಕ್ಕ ಅರ್ಧ ಕಲ್ಪ ಮುಟ್ಟಗಲ ನಿಕಲು ಲೆಪ್ಪುನೇ ಇಚ್ಚಿ ಅಯ್ಯೋ ರಾಮ ಅಯ್ಯೋ ಪ್ರಭು ಬಂದು ಪನ್ಪುನ ಅವಶ್ಯಕತೆ ನೆಪ್ಪುಜು. ದುಃಖಿ ಅನಗನೆ ಅಯ್ಯೋ ರಾಮ ಪನ್ಪೇರು. ನಿಕ್ಲಿಗಲ್ಪ ದುಃಖನೇ ಒಪ್ಪುಜಿ. ನಿಕ್ಲಿತ್ತ ತೆರಿಯೊಂದರು ಈ ಗೊಬ್ಬು ಮಲ್ತದಂಡು ಅರ್ಧ ಕಲ್ಪ ಜ್ಞಾನದ ದಿನ ನಾನು ಅರ್ಧ ಕಲ್ಪ ಭಕ್ತಿದ ರಾತ್ರಿ ಇಪ್ಪುಂಡು. ನಿಕ್ಲು ಚೋಕ್ಲ ಬುದ್ಧಿರು ಏನಿದ ಜ್ಞಾನ ಖಂಡಿತ ಇಪ್ಪೊಡಾಪುಂಡು. ಬಾಬಾ ತಿರುಪೇರಿಂದು 84 ಜನ್ಮದ ಚಕ್ರವಾದುಂಡು. ಈ ಚಕ್ರವನ್ನು ತೆರೆಯುವ ನಿಕಲು ಚಕ್ರವರ್ತಿ ರಾಜರಪ್ಪರು. ಆಯ್ನೆರ್ದವರ ಬಾಬಾ ಚಿತ್ರವನ್ನು ಮಲ್ಪೊಂದುಪ್ಪರು. ಇಂದೆರ್ದೆ ಸಿದ್ಧಾಪುಂಡು. ಎಂಕುಲು ಈ ಚಕ್ರವನ್ನು ತೆರೆಯುವಂಡರಡ 21 ಜನ್ಮಗಾದ ರಾಜ್ಯ ಭಾಗ್ಯನು ಪಡೆಯವನುವ. ನಿಕಲಿತ ಮಸ್ತ್ ಜನ ಉಲ್ಲರು. ಮಲ್ಲ ಆತ್ಮಿಕ ಶಕ್ತಿ ಸೇನೆಯಾದುಂಡು. ನಿಕಲು ಮಾತೆಲ್ಲ ಮಾರ್ಗದರ್ಶಕಾದುಲ್ಲರು. ಬಾಬಲ ಸಹ ಮಾರ್ಗದರ್ಶಕಾದುಲ್ಲೇರು. ಅರೆಗೆ ಪಂಡ ಬಂದು ಪನೋಡಾಪುಂಡು. ಈ ಮಾರ್ಗದರ್ಶನ ಶಬ್ದ ಶುಭವಾದುಂಡು. ಯಾತ್ರೆಗೆ ಲೆತ್ತೊಂದು ಪೋಯರೆ ಮಾರ್ಗದರ್ಶಕರು ಪೇರು. ಯಾತ್ರಿಕೆರು ಪೋನಗ ಮಕ್ಕಳಿಗೆ ಮಾತೆಲ್ಲ ತೊಜ್ಪಲೆ ಬಂದ ಮಾರ್ಗದರ್ಶಕರಿಗೆ ಪನ್ಪೇರು. ತೀರ್ಥ ಯಾತ್ರೆ ಮಾರ್ಗದರ್ಶಕರು ತಿಕ್ಕಿರು. ಬಾಬಾ ಪನ್ಪೇರು ಜನ್ಮ ಜನ್ಮಾಂತರದ್ದು ತೀರ್ಥಯಾತ್ರೆಯನ್ನು ಮಲ್ತೊಂದು ಒಯ್ದರು. ಅಮರನಾಥಗುಲ ಪೋಪೇರು, ತೀರ್ಥಸ್ಥಾನಗಳೇ ಪೋಪೇರು, ಪರಿಕ್ರಮಣ ಮಲ್ಪೇರು. ಅಲ್ಪ ಪೋಪುನ ಸಮಯಡು ಅವೇ ನೆನಪೊಪ್ಪುಂಡು. ಉದ್ಯೋಗ ವ್ಯವಹಾರ ಮಾತೆರ್ದಲ ಬುದ್ಧಿಯೋಗ ದೂರ ಒಪ್ಪುಂಡು. ಮುಲ್ಪ ನಿಕಲಿಗೆ ತೆರಿಪಾವಡಾಪುಂಡು. ತಮ್ಮ ಗೃಹಸ್ಥರು ಇತ್ತುಂಡಲ ಸಹ ಉದ್ಯೋಗ ವ್ಯವಹಾರನು ಮಲ್ತೊಂದುಪ್ಪುಲೆ ಬೊಕ್ಕ ಗುಪ್ತ ಯಾತ್ರೆ ಇಪ್ಪರು. ಇದು ಎಡ್ಡೆ ಅದುಂಡು. ಏತು ಮಲ್ಲ ವ್ಯಾಪಾರ ಮಲ್ಪೊಡು ಆತೇನು ಮಲ್ಪುಲೆ. ಏರಲ್ಲ ನಿರಾಕಾರ ಮಲ್ಪುಚೇರು ಪಂಡ ನಿರಾಕರಣೆ ಮಲ್ಪುಚೇರು. ಭಲೆ ತಮ್ಮ ರಾಜ್ಯವನ್ನು ಸಂಭಾಳನೆ ಮಲ್ಪಲೆ. ರಾಜ ಜನಕಗ್ ಸೆಕೆಂಡ್ ಜೀವನ್ಮುಕ್ತಿ ದಿಕ್ಕಂಡು. ನಿಕಲಿಗೆ ಓವಿ ಪಿದೈದ ಯಾತ್ರೆ ಇಂಚಿನಟ್ಟು ತಿರುಗುನ ಅವಶ್ಯಕತೆ ಇಜ್ಜಿ. ತಮ್ಮ ಗೃಹಸ್ಥನ್ಲ ಪೂರ್ಣ ರೀತಿಯ ಸಂಭಾಳನೆ ಮಲ್ಪಲೆ. ಏರು ಬುದ್ಧಿವಂತ ಎಡ್ಡೆ ಜೋಕುಲಿರೋ ಅಕಲು ಎಂಕುಲು ಗ್ರಾಸ್ತ ವ್ಯವಹಾರಡಿತ್ತೊಂದು ಕಮಲ ಪುಷ್ಪ ಸಮಾನ ಅದು ಬಂದು ತೆರಿವಿರು. ಗೃಹಸ್ಥ ವ್ಯವಹಾರಡು ಬೇಜಾರು ಮಲ್ಪೆರವಲ್ಲಿ. ಕುಮಾರ ಕುಮಾರಿಯರಂತೂ ಸನ್ಯಾಸಿಲಿತ್ತಿಲಕ ಅಕ್ಲೆಡ ವಿಕಾರ ಒಪ್ಪುಜಿ. ಪಂಚ ವಿಕಾರೊಡ್ದು ದೂರ ಒಪ್ಪಿರು. ಇತ್ತೆನಿಕಲು ಜೋಕುಲು ತೆರಿಯೊಂದರು ಎಂಕುಲ ಶೃಂಗಾರನೆ ಭಿನ್ನ ಆದುಂಡು, ಅಕಲವೇ ಭಿನ್ನವಾದುಂಡು. ಅಕಲವು ತಮೋ ಪ್ರಧಾನ ಶೃಂಗಾರವಾದುಂಡು, ನಿಖಲವು ಸತೋ ಪ್ರಧಾನ ಶೃಂಗಾರ ಆದುಂಡು. ಇಂದ್ರದಿ ನಿಖಲು ಸತೋ ಪ್ರಧಾನ ಸೂರ್ಯವಂಶಿ ರಾಜಧಾನಿ ಬೋಡಾಪುಂಡು. ಬಾಬಾ ನಿಖಲು ಜೋಕುಲಿಗೆ ತೆರಿಪೋರು ಜೋಕುಲಿ ತಮೋ ಪ್ರಧಾನ ದೈಹಿಕ ಶೃಂಗಾರನು ಸ್ವಂತಲ ಮಲ್ಪೊರ್ಚಿ. ಪ್ರಪಂಚ ಮಸ್ತ್ ಹಾಳಾದ ಪೊತ್ತುಂಡು. ಗೃಹಸ್ಥ ವ್ಯವಹಾರಡಿತ್ತದು ಫ್ಯಾಷನೇಬಲ್ ಆವೊಚ್ಚಿ, ಫ್ಯಾಷನ್ ಆಕರ್ಷಣೆ ಮಲ್ಪುಂಡು. ಈ ಸಮಯಡು ಸೌಂದರ್ಯ ಎಡ್ಡೆತ್ತು ಕಪ್ಪಾದಿತ್ತೆರಡ ನಲ್ಲ ಎಡ್ಡೆವು ಒವ್ವೆ ಪೆಟ್ಟು ಗುರುಜಿ. ಪೊರ್ಲಾದುಪ್ಪು ನಕಲ ಪೀರವರು ತಿರುಗೊಂದುಪ್ಪಿರು. ಕೃಷ್ಣಲ ಸಹ ಕಪ್ಪಾದು ತುಚಿಪವರು. ನಿಖಲು ಶೋಭಾಬಾರ್ದು ಪೊರ್ಲಾವಡಾಪುಂಡು. ಆರಂತು ಪೌಡರ್ ಇಂಚಿನೆರ್ದು ಪೊರ್ಲಾದು ತೋಜರು ಪಂಡ ಅಕುಲಂತೂ ಪೌಡರ್ ಪಾಡ್ದು ಇಂಚಿನೆರ್ದು ಪೊರ್ಲಾದು ತೋಜರು. ಏತೊಂಜಿ ಫ್ಯಾಷನ್ ಉಂದು ಪಾತೆರಣಕ್ಕೆನಂಚಿ. ಸಾಹುಕಾರ್ಯರಿಗಂತೂ ಸತ್ಯನಾಶ ಆಪುಂಡು. ಬಡವರು ಎಡ್ಡೆ ಆದುಪ್ಪೆರು. ಹಲ್ಲಿ ಹಲ್ಲಿಲೆಗ್ ಪೋದು ಬಡವರನ ಕಲ್ಯಾಣ ಮಲ್ಪೊಡಾಪುಂಡು. ಅಂಡ ಸಂದೇಶನ್ ಕೊರ್ಪುನಕುಲು ಮಲ್ಲ ವ್ಯಕ್ತಿಯಾದುಪ್ಪೊಡು. ನಿಕುಲು ಮಾತೆರ್ಲ ಬಡವರತ್ತೆ. ಏರಾಂಡಲ ಸಾಹುಕಾರ್ಯರುಲ್ಲೆರ ನಿಕುಲು ತೂಲೆ ಏತ್ ಸಾಧಾರಣವಾದ್ ಕುಲ್ದರ್. ಬಾಂಬೆಡ್ ಫ್ಯಾಷನ್ ತುಲೆ ಏತೊಂಜುಂಡು. ಬಾಬನ ಕೈತಲ ಮಿಲನ ಮಲ್ಪೆರೆ ಬರ್ಪೆರು. ಅಪಗ ಪನ್ಪೆ ನಿಕುಲು ಈ ಶಾರೀರಿಕ ಶೃಂಗಾರ ಮಲ್ತೊಂದರು. ಬಲೆ ನಿಕಲೆಗ್ ಜ್ಞಾನದ ಶೃಂಗಾರ ಮಲ್ಪವೆ. ಒಯ್ದು ನಿಕುಲು ಸ್ವರ್ಗೋಡು 21 ಜನ್ಮಗ ದೇವತೆ ಆದ್ ಬುಡ್ಪರ್. ಸದಾ ಖುಷಿಯಾದುಪ್ಪರು. ಏಪಲ ಬುಲಿಪುನ್ಲ ಇಜ್ಜಿ, ದುಃಖಲ ಆಪುಜಿ. ನಿಕುಲಿತ್ತಿ ಈ ದೈಹಿಕ ಶೃಂಗಾರನು ಬುಡ್ದು ಬುಡ್ಲೆ. ನಿಕಲೆಗ್ ಎಂಕುಲು ಜ್ಞಾನ ರತ್ನರ್ದು ಮಸ್ತ್ ಫಸ್ಟ್ ಕ್ಲಾಸ್ ಶೃಂಗಾರ ಮಲ್ಪ. ಆಯ್ತ ಪಾತೆರಣಕ್ಕೆ ನೆಚ್ಚಿ ಒಂಜಿ ವೇಳೆ ಎನ್ನ ಮತ ತಲೆಕ ನಡಪುನಂಡ ನಿಕಲೆನ್ ಪಟ್ಟದ ರಾಣಿಯಾದ ಮಲ್ಪೆ ಇಂದು ಎಡ್ಡೆತ್ತೆ. ನಿಕಲು ಮಾತ ಭಾರತವಾಸಿಲೇನು ಈ ತಮೋ ಪ್ರಧಾನ ಅಸುರಿ ಪ್ರಪಂಚ ನರಕೊರ್ದು ಓದದು ಸ್ವರ್ಗದ ರಾಣಿಯಾದ ಮಲ್ಪೆ. ಈತ ನಿಕಲು ಜೋಕುಲು ತೆರಿಯೊಂದರ್ ಇನಿ ಎಂಕುಲು ಶ್ವೇತ ವಸ್ತ್ರಡುಲ್ಲ ನನಂಜಿ ಜನ್ಮಡು ಸ್ವರ್ಗಡು ಬಂಗಾರದ ಚಮಚೊಡ್ದು ಪೇರು ಪರನುಪ್ಪ. ಇದಂತೂ ಮಸ್ತ್ ಚಿಚಿ ಪ್ರಪಂಚ ಆದುಂಡು. ಸ್ವರ್ಗ ಅಂತೂ ಸ್ವರ್ಗನೇ ಆದುಂಡು. ಆಯ್ತ ಪಾತ್ರನಕ್ಕೆ ನೊಚ್ಚಿ ಮುಲ್ಪ ನಿಕಲು ಭಿಕಾರಿ ಆದುಲ್ಲರು. ಭಾರತ ಭಿಕಾರಿ ಆದುಂಡು. ಭಿಕಾರಿ ರಾಜಕುಮಾರ ಅವಡು ಪನ್ಪುನ ಗಾಯನ ಉಂಡು. ಕುಡೇ ಭಾರತಡಿ ಜನ್ಮ ಪಡೆಪರು. ಬಾಬಾ ನಿಕ್ಲೇನು ಸ್ವರ್ಗದ ಮಾಲೀಕಾದ ಮಲ್ತೆರು. ರಾತ್ರಿ ಪಗಿಲಿದ ಅಂತರ ಉಂಡು. ಮಹಾನ್ ಬಡವೆರು ಏರೆಗ್ ತಿನ್ರೆಗ್ಲ ಎಂಚಿನ ಲೊಪ್ಪು ಜೋಕ್ಲಿಗೆ ದಾನ ಮಲ್ಪೊಡಾಪುಂಡು. ಭಾರತ ದೇಶನೇ ಮಹಾನ್ ಬಡ ದೇಶ ಆದುಂಡು. ಈ ಸಮಯಡ್ ಮಾತೆರ್ಲ ತಮೋ ಪ್ರಧಾನ ಆದುಲ್ಲೆರು ಪಂದ್ ಪಾಪ ಅಕ್ಲೆಗ್ ತೆರಿಯುನನೇ ಇಜ್ಜಿ. ದಿನ ಪ್ರತಿದಿನ ಏನಿನ ಜತ್ತೊಂದೇ ಪೋಪೆರು. ಇತ್ತೆ ಏರ್ಲ ಏನಿನ ಏರ್ಯಾರ ಸಾಧ್ಯ ಇಜ್ಜಿ. 14 ಕಲೆ ಹಿಡ್ದು 14 ಕಲೆ 5 ಬೊಕ್ಕ 12 ಕಲೆ ತಿರ್ತಿಡು ಜತ್ತೊಂದೇ ಬರ್ಪೆರು. ಈ ಲಕ್ಷ್ಮೀನಾರಾಯಣರ್ಲ ಸಹ 14 ಕಲೆ ಸಂಪೂರ್ಣ ಆದಿಲ್ಲೆರು. 5 ಬೊಕ್ಕ 14 ಕಲೆಗಳಿಡ್ದು ಜತ್ತೊಂದು ಉಪ್ಪೆರು. ಇನ್ನೆಲ್ಲ ಸಹ ಎಡ್ಡೆ ನೆನಪು ದಿವನಡಾಪುನು. ಏನಿನ್ ಜತ್ತೊಂದು ಜತ್ತೊಂದು ಸಂಪೂರ್ಣ ಪತಿತಾದುಲ್ಲಿ ರೀತ್ಯ ಸ್ವರ್ಗದ ಮಾಲೀಕಾದು ಏರು ಮಲ್ಪೆರು. ಈ ವಿಶ್ವದ ಚರಿತ್ರೆ ಭೂಗೋಳ ಪುನರಾವರ್ತನೆ ಆಪುಂಡು. ಇನ್ನೆಲ್ಲ ಸಹ ಮಾತೆಲ್ಲ ಪನ್ಪೆರು. ಅಂಡ ಈತೆ ವಾ ಚರಿತ್ರೆ ಭೂಗೋಳ ಪುನರಾವರ್ತನೆ ಆಪುಂಡು ಪನ್ಪಿನ ನೇರ್ಲ ತೆರಿಯೊಂಜೆರು. ಶಾಸ್ತ್ರೋಡು ಸತ್ಯಯುಗ ತಾಜಿಸು ಲಕ್ಷಾಂತರ ಕೋಟ್ಯಾಂತರ ವರ್ಷಲು ಬಂದು ಬರೆದು ಬಿಡ್ತೇರು. ಕೇನ್ಲೆ ಸತ್ಯಯುಗ ಏಪ ಬರ್ಪುಂಡು. 40,000 ವರ್ಷಗಳು ಬಂದು ಪನ್ಪೆರು. ನಿಕ್ಲು ಸಿದ್ಧ ಮಲ್ಪಲೆ, ಸಿದ್ಧ ಮಲ್ತ ತೆರಿಪಲೆ. ಕಲ್ಪದ ಆಯಸ್ಸು 5,000 ವರ್ಷ ಆದುಂಡು. ಅಕಲು ಕೇವಲ ಸತ್ಯಯುಗಕ್ಕೆ ಲಕ್ಷಾಂತರ ವರ್ಷಲು ಬಂದು ಪನ್ಪೆರು. ಘೋರ ಅಂಧಕಾರ ಒಪ್ಪಣತ್ತೆ. ಆಯ್ದವರ ಮನುಷ್ಯರು ಬರ್ಪೆರು ಬತ್ತದುಪ್ಪೇರು ಬಂದು ಎಂಚ ನಂಬುವರು. ಕಲಿಯುಗದ ಅಂತ್ಯ ಅನಗ ಭಗವಂತೆ ಬರ್ಪೇರು ಬಂದು ತೆರಿವರು. ಈತ ನಿಕುಲು ಜೋಕುಲು ಮಾತ ಪಾತೆರನ್ನು ತೆರಿಯೊಂದರು. ವಿನಾಶ ಎದುರುಡುಂತುದುಂಡು. ಜೋಕುಲು ತೆರಿಪೋಡಾಪುಂಡು. ವಿನಾಶವು ಸುರುಕೆ ಬಾಬರದ ಆಸ್ತಿ ದೆತ್ತೊನವರ್ಲೆ. ಅಣ ಮನುಷ್ಯರು ಕುಂಭಕರ್ಣನ ನಿದ್ರೆಡು ചെയ്തರು. ಅಂಚಿನಕ್ಲು ಪಾಪ ಅಯ್ಯೋ ಅಯ್ಯೋ ಪಣೊಂದು ಸೈಪೆರು. ನಿಕುಲು ಜಯ ಜಯಕರ ಆಪುಂಡು. ವಿನಾಶಡು ಉಪ್ಪುನನೆ ಅಯ್ಯೋ ಅಯ್ಯೋ ಪನ್ಪುನ ಶಬ್ದ. ವಿಪರೀತ ಬುದ್ಧಿದಕುಲೆ ಅಯ್ಯೋ ಅಯ್ಯೋ ಪನ್ಪೇರು. ಇತ್ತೆ ನಿಕುಲು ಸತ್ಯ ಬಾಬನ ಸತ್ಯ ಸಂತಾನಾದುಲ್ಲಾರು. ನರಕದ ವಿನಾಶ ಅವಂದಿನ ಹೊರತು ಸ್ವರ್ಗ ಎಂಚಾಪನು. ನಿಕುಲು ಪನ್ಪರು ಇಂದೊಂತು ಮಹಾಭಾರತ ಲಡೈಯಾದುಂಡು, ಇಂದೆರ್ದೇ ಸ್ವರ್ಗದ ದ್ವಾರ ದೆಪ್ಪುಂಡು. ಮನುಷ್ಯರಂತೂ ಎಂಚಿನಲ್ಲ ತೆರೆಯೊಂದು ಸೇರು. ನಿಕಲ ಬುದ್ಧಿರುಂಡು ಎಂಕುಲಿಗಿತ್ತೆ ದೈವೀರು ಸ್ವರಾಜ್ಯದ ಬೆನ್ನ ತಿಕ್ಕೊಂಡು. ಅಕುಲಂತೂ ಒರಿಯ ಕೊರಿ ಲಡೈ ಮಲ್ತೊಂದು ಒಪ್ಪಿರು. ಅಕಲು ಮನುಷ್ಯರು ನಿಕುಲ ಮನುಷ್ಯರಾಂಡ. ಅಕುಲು ಅಸುರಿ ಸಂಪ್ರದಾಯ, ನಿಕುಲು ದೈವಿ ಸಂಪ್ರದಾಯದ ಕುಲಾದುಲ್ಲರು. ಬಾಬಾ ಜೋಕ್ಲಿಗೆ ಎದುರು ತಿರುಪವರು. ನಿಕುಲು ಜೋಕ್ಲೆಡ ಖುಷಿ ಇಪ್ಪುಂಡು. ನಿಕುಲು ಮಸ್ತ್ ಸಾರಿ ಇಂಚಿನ ರಾಜಧಾನಿ ಪಡೆಯೊಂದರು, ಎಂಚ ಇತ್ತೆಲ ಸಹ ಪಡೆಯೊಂದುಲ್ಲರು. ಅಕುಲು ಒರಿಯ ಕೊರಿಯ ರಡ್ಡು ಪುಚ್ಚದ ಲೆಕ್ಕ ಲಡೈ ಮಲ್ತೊಂದಿರು. ಇಡೀ ವಿಶ್ವದ ರಾಜ್ಯ ಭಾಗ್ಯದ ಬೆನ್ನ ನಿಕ್ಲಿಗೆ ದಿಕ್ಕೊಂಡು. ಮುಲ್ಪ ನಿಕುಲು ವಿಶ್ವದ ಮಾಲೀಕಾಯರಗಾದೆ ಬರ್ಪರು. ನಿಕುಲು ತೆರಿಯುವಂತಾರು. ಎಂಕ್ಲು ಬಾಬನ ಜೊತೆ ಬುದ್ಧಿಯೋಗುಣದೀತು ಕರ್ಮಾತೀತ ಸ್ಥಿತಿನ ಪಡೆಪ. ಅಕಲು ಒರಿಯ ಕುರಿ ಲಡೈ ಮಲ್ಪಿರು. ಎಂಕ್ಲು ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಪ. ಇದಂತೂ ಸಾಮಾನ್ಯ ಪಾತ್ರರಾದುಂಡು. ಆ ಬಾಹುಬಲ ಉಪ್ಪುನಕಲು ರಾಜ್ಯ ಭಾಗ್ಯನು ತಂದ್ರೆ ಸಾಧ್ಯ ಹೆಚ್ಚಿ. ನಿಕಲು ಯೋಗ ಬಲದ್ದು ವಿಶ್ವದ ಮಾಲೀಕಾದುಲ್ಲರು. ನಿಕಲವು ಅಹಿಂಸೋ ಪರಮೋ ದೇವತಾ ಧರ್ಮ ಆದುಂಡು. ಅಲ್ಪ ರಡ್ಡುಲ ಹಿಂಸೆಲುಪ್ಪುಜಿ. ಕಾಮ ಕಟರದ ಹಿಂಸೆ ಮಾತೆರ್ದಲ ಹಾಳಾದುಂಡು. ಇಂದು ನಿಕ್ಲೆಗ್ ಆದಿ ಮಧ್ಯ ಅಂತ್ಯ ದುಃಖ ಕೊರ್ಪುಂಡು. ರಾವಣ ರಾಜ್ಯ ಏಪ ವಾಪುಂಡು ಪನ್ಪುನೇನು ಸಹ ಏರ್ಲ ತೀರು ಒಂದು ಸೇರು. ಇತ್ತೆ ಬತ್ತದ ಎಂಕ್ಲೆನ್ ಪಾವನಾದ ಮಲ್ಪಲೆ ಬಂದ ಲೆಪ್ಪಿರು. ಐದವರೆ ಪಾಂಡಲ ಪಾವನಾದುಲ್ಲರು. ದುಃಖೊರ್ದು ಮುಕ್ತ ಮಲ್ಪಲೆ, ಶಾಂತಿಧಾಮಗೊಲೆ ತಂದು ಪೋಲೆ. ದುಃಖನು ದೂರ ಮಲ್ಪಲೆ, ಸುಖ ಕೊರ್ಲೆ ಬಂದು ಭಾರತವಾಸಿ ಜೋಕುಲೆ ಲೆಪ್ಪಿರು. ಕೃಷ್ಣಗ್ ಹರಿ ಪಂದಲ ಪನ್ಪೇರು. ಬಾಬಾ ಎಂಕ್ಲೆನ ಹರಿದ್ವಾರಗು ಲೆತಂದು ಪೋಲೆ ಬಂದು ಪನ್ಪೇರು. ಹರಿನ ದ್ವಾರ ಕೃಷ್ಣಪುರಿ ಆದುಂಡು, ಇಂದು ಕಂಸಪುರಿ ಆದುಂಡು. ಇಂದು ಎಂಕ್ಲೆಗ್ ಇಷ್ಟ ಹೆಚ್ಚಿ ಮಾಯಾ ಮಚ್ಚೇಂದ್ರನ ಗೊಪ್ಪನ್ನು ತೋಚಿಪವೇರು. ನೆನಂತು ನಿಕ್ಲು ತೆರಿಯುವಂತಾರು. ರಾವಣ ರಾಜ್ಯ ದ್ವಾಪರದ್ದು ಶುರುವಾಪುಂಡು. ಏಪ ದೇವತೆಲು ಪಾವನೆರುಲ್ಲಿರೋ ಅಕಲು ಪತಿದಾನಗ ಶುರುವಾಪುಂಡು. ಐತ ಸಾಕ್ಷಿಲು ಜಗನ್ನಾಥ ಪುರಿಟುಂಡು. ಪ್ರಪಂಚೊಡಿ ಏತು ಕೊಡಕ್ಕುತನ ಉಂಡು. ಎಂಕ್ಲಂತಿತ್ತೆ ಅವು ಮಾತ ಪಾತಿರದ್ದು ಪಿದೈ ಬತ್ತದ ಪರಿಸ್ಥಾನಗು ಪೋಪ. ಇಂದೇಟು ಮಸ್ತ್ ಧೈರ್ಯ ಮಹಾವೀರತನ ಓಡು. ಬಾಬನ ಜೋಕ್ಲಾಯನ ಬೊಕ್ಕಲ ಪತಿತ ಇರಬಲ್ಲಿ. ಸ್ತ್ರೀ ಪುರುಷರು ಒಟ್ಟಿಗೆ ಇದ್ದಿದ್ದು ಪರಸ್ಪರ ಸು ಪತ್ತೊನೆಂದೊಪ್ಪರೆ ಸಾಧ್ಯನೆ ಇಜ್ಜಿ ಬಂದು ತೆರೆಯುವ ನೀರು. ಐನದವರೇ ಮುಲ್ಪ ಮೊಕಲು ಸ್ತ್ರೀ ಪುರುಷರನ್ನು ಸಹೋದರ ಸಹೋದರಿಯಾದ ಮಲ್ಪೇರು ಬಂದು ಮಸ್ತ್ ಪೆಟ್ಟಲಡೆ ಮಲ್ಪೇರು. ಈ ರೀತಿಯಂತೂ ಒಲ್ಪಲ ಬರೆತಿಜಿ ಮುಲ್ಪ ವಾ ಜಾದುಂಡು ಗೊತ್ತಿಚ್ಚಿ ಬಂದು ತೆರೆಯುವ ನೀರು. ಅರೆ ನಿಕ್ಲು ಬ್ರಹ್ಮಕುಮಾರಿಯನ್ನ ಕೈತಲು ಪೋಪರು. ಬೊಕ್ಕಾಕಲು ನಿಕ್ಲೇನು ಬಂಧಿಸವಿರು. ಇಂಚ ಅಲ್ಪ ಸುಳ್ಳು ಬಣದುಪ್ಪಿರು. ಇಂದು ಸಹ ಡ್ರಾಮರು ನಿಗದಿಯಾದುಂಟು. ಏರ್ನ ಪಾತ್ರ ಒಪ್ಪುಂಡು ಆಕಲು ಬತ್ತದೇ ಬರ್ಪೇರು. ಇದೆಟ್ಟು ಪೋಡಿನ ಪಾತಿರಿಜ್ಜಿ. ಶಿವಬಾಬಾ ಅಂತೂ ಜ್ಞಾನ ಸಾಗರ ಪತಿತ ಪವನ ಸರ್ವನ ಸದ್ಗತಿದಾತ ಆದುಲ್ಲಿರು. ಬ್ರಹ್ಮನ ಮೂಲಕ ಪತಿ ತೆರೆದು ಪಾವನಾದ ಮಲ್ಪಿರು. ಈ ಶಬ್ದ ಈತು ಮಲ್ಲ ಅಕ್ಷರಡು ಬರೆಯುಡು. ಐನ ಏರು ಗೋಡಾನಲ ಓದು ಲೆಕ್ಕೊಪ್ಪಡು. ಪವಿತ್ರತೆಗಾದು ಎತೊಂಚಿ ವಿಘ್ನನು ಪಾಡುವೆರು. ಬಾಬಾ ಪನ್ಪೆರು ಜೋಕ್ಲೆ ಹೂವೆ ದೇಹದಾರಿಡು ಮೋಹದ ಸೆಳೆತೊಪ್ಪೆರಬಲ್ಲಿ. ಒಂಜಿ ವೇಳೆ ಒಲ್ಪಾಂಡಲ ಮೋಹದ ಸೆಳೆತೆತ್ತನ್ನ ತಿಕ್ಕದು ಬುರುವೆರು. ಮುಲ್ಪಂತು ಅಪ್ಪೆ ಸೈನಗಲ ಸಹ ಅಲ್ವತಿ ನೋಡು. ಬಾಬಾ ಎದುರುಡು ಕುಲ್ಲ ಒಂದು ಕೇನುವೆರು. ಎಲ್ಲ ನಿಕಲ್ನಕಲು ಎರಾಂಡಲ ಸೈತ್ಯರ್ಡ ಬುಲಿಪುಜಾರಿ. ಕಣ್ಣೀರು ಬತ್ತನ್ನ ಅನ್ನುತ್ತೀರ್ನಾಪೆರು. ಒಂಜಿ ಶರೀರ ಬುಡ್ದು ನಂಜೆದ್ದೆ ತೊಂದೆರು. ಆಯ್ತು ಬುಲಿಪುನ ಪಾತಿರದಾದುಂಡು. ಬೇತಕ್ಲು ಎರಾಂಡಲ ಕೇನುಂಡೆಡ್ಡಕ್ಕೆ ಪನ್ಪೆರು. ಬಾಯ್ದು ಎಡ್ಡಾಂಡಲ ಪನ್ಲೆ. ಅರೆ ಎಡ್ಡೆನೆ ಪನ್ಪ ಸತ್ಯೋಗೊಟ್ಟು ಬುಲಿಪುನ ನೆಚ್ಚಿ. ಈ ನಿಕ್ಲ ಜೀವನ ಐದಲ ಶ್ರೇಷ್ಠವಾದುಂಡು. ನಿಕ್ಲು ಮಾತೆರಲ ಬುಲಿಪು ನೆರೆದು ಪಾರು ಮಲ್ಪುನಕುಲು ಐದವರ ನಿಕ್ಲು ಎಂಚ ಬುಲಿಪರು. ಎಂಕ್ಲಿಗೆ ಪತಿಯರ ಪತಿ ತಿಕ್ಕಿದಿರು. ಅಕ್ಲು ಎಂಕ್ಲಿನ ಸ್ವರ್ಗೋಗು ಲೆತ್ತೊಂದು ಪೋಪಿರು. ಐದವರ ನರಕೊಡು ಬೂರ್ಪವನಕ್ಲಿಗಾದು ಎಂಕ್ಲು ದಯಗೆ ಬುಲಿಪೋಡು. ಬಾಬು ಏತು ಮಧುರಾತಿ ಮಧುರ ಪಾತ್ರನು ತೆರಿಪೇರು. ಆಸ್ತಿನ ದೆತ್ತೊಂಡ್ರೆಗಾದು ಈ ಸಮಯಡ್ ಭಾರತಗೆ ಏತೊಂಜಿ ಕಲ್ಯಾಣವಾದುಂಡು. ಬಾಬಾ ಬತ್ತದ ಕಲ್ಯಾಣ ಮಲ್ಪೇರು. ಭಾರತಗು ಮಗದ ದೇಶ ಬಂದು ಪನ್ಪೇರು. ಸಿಂಧು ಡುಪ್ಪುನಕ್ಲನಾತ್ ಪ್ಯಾಷನ್ ಬಲ್ ಏರ್ಲ ಒಪ್ಪುಜೇರು. ವಿದೇಶದ ಪ್ಯಾಷನ್ ಕಲ್ತೊಂದು ಬರ್ಪೇರು. ಕುಜಲ್ಗಾದ ಇತ್ತಿದ ಕಣ್ಣೀರು ಏತೊಂಜಿ ಖರ್ಚು ಮಲ್ಪೇರು. ಆಕ್ಲಿಗೆ ನರಕದ ದೇವತೆಲು ಬಂದು ಲೆಪ್ಪೊಡಾಪುನು. ಬಾಬಾ ನೆಗಲೇನು ಸ್ವರ್ಗದ ಮಾಲೀಕಾದ ಮಲ್ಪೇರು. ಆ ಮನುಷ್ಯರಂತೂ ಎಂಕ್ಲಿಗಾದ ಮುಲ್ಪನೆ ಸ್ವರ್ಗ ಉಂಡು. ಈ ಸುಖನು ಅನುಭವಿಸುಕ ಬಂದು ಪನ್ಪೇರು. ಎಲ್ಲ ಇಂಚಿನ ಅಪ್ಪನು ಏರೇ ಗೊತ್ತು. ಇಂಚಿನ ವಿಚಾರದಪ್ಪನು ಮಸ್ತ್ ಜನ ಬರ್ಪೇರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಸತ್ಯ ಸತ್ಯವೈನ ಆತ್ಮಿಕ ಮಾರ್ಗದರ್ಶಕ ಅದು ಮಾತೆರೆಗಳ ಇಲ್ಲದ ಮಾರ್ಗ ತೆರಿಪವಡಾಪುನು. ಶರೀರ ನಿರ್ವಹಣೆಗಾದ ಉದ್ಯೋಗ ವ್ಯವಹಾರ ಮಲ್ತೊಂದು ನೆನಪದ ಯಾತ್ರೆಡು ಪೊಡಾಪುಂಡು ಕಾರ್ಯ ವ್ಯವಹಾರಡು ಬೇಜಾರ ಮಲ್ಪೆರಬಲ್ಲಿ. ರಡ್ಡು ಜ್ಞಾನ ಶೃಂಗಾರ ಮಲ್ತೊಂದು ಸ್ವಯಂನು ಸ್ವರ್ಗದ ದೇವತೆಯಾದ ಮಲ್ತೊಂಡಾಪುಂಡು. ಈ ತಮೋ ಪ್ರಧಾನ ಪ್ರಪಂಚಡಿ ದೈಹಿಕ ಶೃಂಗಾರ ಮಲ್ಪೆರಬಲ್ಲಿ ಕಲಿಯುಗಿ ಫ್ಯಾಷನ್ ಬುರ್ದು ಬುರುಡಾಪುಂಡು. ವರದಾನ ಬಾಲಕ ಅಂಚನೆ ಮಾಲೀಕತ್ವದ ಸಮತೋಲನದ ಮೂಲಕ ಯುಕ್ತಿಯುಕ್ತವಾದ ನಡಪುನಂಚಿನ ಸಫಲತಾ ಮೂರ್ತಿಭಾವ ಏತು ಸಾಧ್ಯನಾಥ ಸೇವಾ ಸಂಬಂಧಡು ಬಾಲಕಾದಿತ್ತದ ತಮ್ಮ ಪುರುಷಾರ್ಥದ ಸ್ಥಿತಿಟ್ಟು ಮಾಲೀಕತ್ವ ಒಪ್ಪಡ ಸಂಪರ್ಕ ಅಂಚನೆ ಸೇವೆಡು ಬಾಲಕಾದಿತ್ತರು ನೆನಪಡು ಯಾತ್ರೆ ಅಂಚನೆ ಮಂಥನ ಮಲ್ಪುನೆಟ್ಟು ಮಾಲೀಕತ್ವ ಜೊತೆಗಾರರ ಅಂಚನೆ ಸಂಘಟನೆ ಬಾಲಕತ್ವ ಅಂಚನೆ ವ್ಯಕ್ತಿಗತ ನಿರ್ಣಯಡು ಮಾಲೀಕತ್ವದ ಸಮತೋಲನದ ನಡಪುನ ಯುಕ್ತಿಯುಕ್ತ ನಡಪುನಾದುಂಡು. ಇಂದರದು ಪ್ರತಿಯೊಂಜಿ ಕಾರ್ಯಡು ಸಹಜವಾದ ಸಫಲತೆ ಪ್ರಾಪ್ತಿಯಾಪುಂಡು. ಸ್ಥಿತಿ ಏಕರಸವಾದ ಉಪ್ಪುಂಡು ಅಂಚನೆ ಸಹಜವಾದ ಸರ್ವರ್ನ ಸ್ನೇಹಿಯಾದ ಬುಡುಪೇರು. ಸ್ಲೋಗನ್ ಚಿಂತನೆ ಅಂಚನೆ ಮಲ್ಪುನವು ಸಮಾನವಾದ ಪುನಗ ಆತ್ಮವಿಶ್ವಾಸ ಪುನ ಶಕ್ತಿಶಾಲಿ ಆತ್ಮ ಬಂದು ಪನಡಾಪುಂಡು. ಅವ್ಯಕ್ತ ಸೂಚನೆಗಳು ಸದಾ ಹರ್ಷಿತೆಯರೆ ತಮ್ಮ ಸ್ವಭಾವನ ಸರಳ ಮಲ್ತೊಂದೆ ಸಹನಶೀಲ ಹರ್ಷಿತ ಅದುಪುನ ಗುಣ ಪುರುಷಾರ್ಥಡು ಮಸ್ತ್ ಸಹಯೋಗ ಆಪುಂಡು. ಅಂಡ ಇಂಚ ಮೋನೆ ಹರ್ಷಿತ ಆದಪ್ಪನ ಅಂಚನೆ ಆತ್ಮಲ ಸಹ ಸದಾ ಹರ್ಷಿತ ಆದಪ್ಪಡು. ಈ ಸ್ವಾಭಾವಿಕ ಗುಣವನ್ನು ಆತ್ಮಡು ಕನ್ಲೆ ಸದಾ ಹರ್ಷಿತ ಆದಿತ್ತಡ ಮಾಯದ ವಾ ಆಕರ್ಷಣೆ ಆಕರ್ಷಿತಾದ ಮಲ್ಪುಜಿ. ಇಂದು ಬಾಬನ ಗ್ಯಾರಂಟಿ ಆದುಂಡ. ಅಂಡ ಸದಾ ಹರ್ಷಿತ ಆದುಪ್ಪೆರೆ ತಮ್ಮ ಆತ್ಮಿಕ ಶಾನ ಪಂಡ ಸ್ಥಾನಡು ಪುಲೆ ಬೊಕ್ಕ ಸಹನಶೀಲಾಲಿ ಸಾಕ್ಷಿ ದುಷ್ಟಾಲೆ ಮಾಯದ ಗೊಬ್ಬನು ತೋಲೆ. ಚ ಓಂ.